ಜೋಕುಲೆಗ್ ಸಮ್ಮರ್ ವೆಕೇಷನ್ ಸ್ಟಾರ್ಟ್ ಆಂಡ್ ಅಂಚ ಎಂಕುಲೊಂಜಿ ಬೊಂಬೈಗ್ ಪೋದು ಬರ್ಕ ಪಂದ್ ಪಿದಡಿಯ ಅಂಚ ಇತ್ತೆ ಟ್ರೈನ್ ಡ್ ಕುಲ್ದೈತೆ. ಇತ್ತೆ ಎಂಕುಲು ಒಂಜಿ ಮೂಜರೆಗ್ ಕುಲ್ಲಿಯ ಮಧ್ಯಾಹ್ನದ ಪೊರ್ತು ಮೂಜರೆಗ್ ಅಲ್ತರ್ ಸುರತ್ಕಲ್‌ದ್ ರೈಲ್ವೆ ಸ್ಟೇಷನ್‌ದ್ ಮೂಲು ಕುಲ್ಲಿಯ ರೈಲ್‌ಡ್. ನನ ಇತ್ತೆ ಪೋದು ಏತ್ ಗಂಟೆಗ್ ಮನದಾನಿ ಎಲ್ಲೆ 7 ಗಂಟೆಗ್ ಪೋದು ಮುಟ್ಟುವ ಬಾಂಬೆಡ್. ಅಂಚ ಆತ್ನೆಟ ಟ್ರೈನ್‌ಡ್ ಎಂಕಲ್ನ ಜರ್ನಿ ಸ್ಟಾರ್ಟ್ ಆಪುಂಡು. ಇತ್ತೆ ನನ ಒಂತೆ ಪೊರ್ತುಡು ಎಂಕುಲು ಪೋಡಾಯಿನಂಚಿನ ಜಾಗ ಬರ್ಪುಂಡು ಅವ್ಲು ಜಪ್ಪು ಅಂಚ ಬ್ಯಾಗ್ ಪೂರ ರೆಡಿ ಮಲ್ತುದಿಯ ನನ ಒಂತೆ ಪೊರ್ತುಡು ರೈಲ್ವೆ ಸ್ಟೇಷನ್‌ಡ್ ಎಂಕುಲು ಪೋಪಿನ ಸ್ಟೇಷನ್‌ದ ಗಾಡಿ ಉಂತವೆರ್ ಅಲ್ ಜಪ್ಪುವ. ಫೈನಲಿ ಎಂಕುಲು ಟ್ರೈನ್‌ಡ್ ಬರ್ತ. ಅಂತು ಇಂತು ಎಂಕುಲು ಬತ್ತು ಮುಟ್ಟಿಯ ಇತ್ತೆ ಎನ್ನ ಹಸ್ಬೆಂಡ್ ಬರ್ಪೆರ್ಲೆ ತೊಂಪುವೆರ್ ಎಂಕ್ಲೆನ್. प्लेटफॉर्म क्रमांक 5 पर ही लोकल दोन्ही कल्याण ಮುಲ್ಪರ್ದ್ ರಿಕ್ಷೋಡ್ ಪೋಡು ಅಂಚೆಂಕುಲು ರಿಕ್ಷೋಗ್ ಕಾತೊಂದುಲ್ಲ. ಇತ್ತೆ ರಿಕ್ಷೋಡ್ ಕುಲ್ಲಿಯ. ಫೈನಲಿ ಎಂಕುಲು ಇಲ್ಲಡೆ ಬತ್ತು ಮುಟ್ಟಿಯ ದೇವುಂದೇ ಇಲ್ಲ ಎಂಕಲ್ನ ಇದು ಇಲ್ಲಡೆ ಬತ್ತು ಮುಟ್ಟಿಯ ನನ್ನ ಪೂರ ಬ್ರೇಕ್‌ಫಾಸ್ಟ್ ಪೂರ ನನ್ನ ಆವೊಡು ಅಂಚ ಮಾಮಿ ಪೂರ ರೆಡಿ ಮಲ್ತ್ ದೀತೆರ್ ನನ್ನ ಬ್ರೇಕ್‌ಫಾಸ್ಟ್ ಮಲ್ಪುನು.